ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಅಂದಾದ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಎನ್ನ ಡ್ರೆಸ್ ಕಲೆಕ್ಷನ್ಸ್ ತೂಪಲೆಂದು ಮಸ್ತ್ ಜನ ಕಮೆಂಟ್ ಪಾಡೊಂದಿತ್ತಾರೆ. ಇನ್ಸ್ಟಾಗ್ರಾಮ್ ಉಂಡ್ಲ ಕಮೆಂಟ್ ಮಲ್ತೊಂದಿತ್ತಾರೆ ಎನ್ನ ಡ್ರೆಸ್ ಕಲೆಕ್ಷನ್ ತೂಪಲೆಂದು ಆಯ್ಕೆ ಅನ್ನಿಕ್ಲೆಗಿನಿ ಇತ್ನಿಕ್ ವೇರ್ ಕಲೆಕ್ಷನ್ಸ್ ಪೂರ ತೂಪ ಒಂದುಲ್ಲೆ. ಕೆಲವು ಕುರ್ತಾ ಸೆಟ್ ಡ್ರೆಸ್ ಪರ್ಚೇಸ್ ಮಾಡ್ತದೆ. ಓಲ್ಡ್ ಡ್ರೆಸ್ ತೆತೊಂಡೆ ಐಬೊಕ ಕ್ವಾಲಿಟಿ ದಾದ ಎಂಚೊಂದು ಡ್ರೆಸ್ ಪಂಡದ್ ನಿಕ್ಲೆ ಪೂರ ಪನ್ಪೆ ಅಂಚೆನೆ ನಾನ ಪರ್ಬ ಪೂರ ಬತ್ತುಂಡು ಪೂರ ಎನ್ನೊಂದಿಪ್ಪೋರು ಎಂಕ್ಲು ಡ್ರೆಸ್ ತೆತೊ ನೋಡು ಅಂಚೆನೆ ಆನ್ಲೈನ್ ತೆತೊ ನೋಡು ಒಂದು ಕೆಲವು ಎನ್ನೊಂದಿಪ್ಪೇರು ಕೆಲವರೆ ಒಂಜಿ ಪೋಡಿಗೆ ಎಪ್ಪುಂಡು ಅವು ಎಂಚ ಬರ್ಪುಂಡು ಅವುಲ್ಲ ಸೈಜ್ ಹೆಚ್ಚು ಕಮ್ಮಿ ಬರ್ಪುಂಡ ಐಬೊಕ ಕ್ವಾಲಿಟಿ ಎಂಚ ಎಪ್ಪುಂಡು ಐಬೊಕ ಎಡ್ಡೆಪ್ಪುಜ ಐಬೊಕ ಬೇತೆ ಹೂವಂಡಲ ಆರ್ಡರ್ ಮಂತಿನ ಬೇತೆ ಡ್ರೆಸ್ ಬರ್ಪುಂಡ ತೂಯಿನಂಚೆನೆ ಕೆಲವು ಇಪ್ಪುಜಿನ್ ಕೆಲವೇರ್ನ ಮಂಡೆ ಡಿಪ್ಪುಂಡು ನಿಕ್ಲೈಕ್ ಟೆನ್ಷನ್ ಮಲ್ಪೊಡುಂದೆಜ್ಜಿ ದಾಯ ಪಂಡ ಯಾನ್ ಜಾಸ್ತಿ ಆನ್ಲೈನ್ ಶಾಪಿಂಗ್ ಮನ್ಪುನು ದಾಯ ಪಂಡ ಒಂತೆ ಕಮ್ಮಿ ಪ್ರೈಸ್ ಎಡ್ಡೆ ಕ್ವಾಲಿಟಿ ಡ್ರೆಸ್ ತಿಕ್ಕೊಂಡು ಐಬೊಕ ಈಸಿ ಆದ ರಿಟರ್ನ್ ಮನ್ಪೊಲಿ ಬೋಡಂಡ ಓಲಾ ಡ್ಯಾಮೇಜ್ ಆದಿತ್ತಂಡ ಪೂರ ರಿಟರ್ನ್ ಮನ್ಪೊಲಿ ಅಂಚನೆ ಪಿದೈ ಪೋಪ್ನಾಂಡ ಟೈಮ್ ವೇಸ್ಟ್ ಆಪುಂಡು ಐಬೊಕ ಕೆಲವೊಂದ್ ಸರ್ತಿ ರೇಟ್ಲ ಜಾಸ್ತಿ ಇಪ್ಪುಂಡು. ಐಕ್ ಯಾನ್ ಈ ಸರ್ತಿ ಮೀಶೋಡ್ ಶಾಪಿಂಗ್ ಮಲ್ದೆ ಯಾನ್ ಮೀಶೋಡ್ ಜಾಸ್ತಿ ಶಾಪಿಂಗ್ ಮಂತೊಂದಿಪ್ಪೆ ಅಂಚೆನೆ ಈ ಸರ್ತಿ ಮೀಶೋಡ್ ಶಾಪಿಂಗ್ ಮಂತೆ ಕೆಲವು ಡ್ರೆಸ್ ಪೂರ ದೆತೊಂದೆ. ಆನ್ಲೈನ್ ಶಾಪಿಂಗ್ ಮನ್ಪುನ ಅಂಡ ಮೀಶೋ ಬೆಸ್ಟ್ ಆಪ್. ಮೀಶೋಡ್ ಪ್ರೈಸ್ ಕ್ವಾಲಿಟಿ ಫ್ರೀ ಡೆಲಿವರಿ ಐಬೊಕ ಈಸಿ ರಿಟರ್ನ್ ಓ ಆಪ್ ಇಜ್ಜಿ ಅಂಚೆನೆ ನೆಟ್ ಮಸ್ತ್ ಆಫರ್ಸ್ ಪೂರ ಇಪ್ಪುನು. ನಿಕ್ಲ ಯಾನ್ ಡಿಸ್ಕ್ರಿಪ್ಷನ್ ಕೊಡ್ತಿನ ಲಿಂಕ್ ನೋತು ಪರ್ಚೇಸ್ ಮನ್ಪುಲೆ. ಇಂಡಿಯಾದ ನಂಬರ್ 1 ಆಪ್ ಮೀಶೋ ಆಪ್ ಲಕ್ಷಾಂತರ ಜನಕ್ಕುಲ್ನ ನಂಬಿಕೆದ ಆಪ್. ಅಂಚೆನೆ ಮೀಶೋ ಆಪ್ ವುಮೆನ್ಸ್ ವೇರ್ ಮೆನ್ಸ್ ವೇರ್ ಕಿಚನ್ ಐಟಮ್ಸ್ ಹೋಮ್ ಡೆಕೋರ್ ಐಟಮ್ಸ್ ಅಂಚೆನೆ 5 ಲಕ್ಷದ ಜಾಸ್ತಿ ಪ್ರಾಡಕ್ಟ್ಸ್ ಉಂಡು. ಅಂಚೆನೆ ಯಾಂದೆ ತೊಂದು ನಂಚಿನ ಕುರ್ತಾ ಸೆಟ್ಸ್ ದ ಪ್ರೈಸ್ ಏತ್ ಕ್ವಾಲಿಟಿ ದಾದ ಎಂಚೊಂಡು ಪಂದು ತೂಂದ್ ಬರ್ಕ ಬಲೆ. ಫಸ್ಟ್ ಕುರ್ತಾ ಸೆಟ್ ಪಂಡ ಎಂಡ ಒಂಜಿ ಸಿಂಪಲ್ ಆಯ್ನ ಕುರ್ತಾ ಸೆಟ್ ಉಂಡು. ಇಂದು ಫಂಕ್ಷನ್ಸ್ ಐಬೊಕ ಸಿಂಪಲ್ ಪಾರ್ಟೀಸ್ ಐಬೊಕ ಇಂದು ಒವ್ವೆ ಫಂಕ್ಷನ್ ಮಸ್ತ್ ಸೋಕ್ತೋಚುನ್ ಪಾಂಡ ಮಸ್ತ್ ಗ್ರ್ಯಾಂಡ್ ದಾಲೆಜ್ಜಿ ಮುಲ್ಪ ಇಂದು ಮಣಿಪುರ ಉಂಡು ಅಂತ ಇಂದೆ ಪಾರ್ದು ಒಂದ್ಸರ್ತಿ ವಾಶ್ ಮಾಡ್ತದೆ ಕಲರ್ ದಾಲ ಪೋಪುಜಿ. ಇಂದು ಟಾಪ್ ಅಂಚನೆ ನೆಕ್ ಪ್ಯಾಂಟ್ ಶಾಲ್ಸ್ ಉಂಡು ಅಂತ ತೂಪವೆ. ಈ ಡ್ರೆಸ್ ಹೆಂಗ್ ಮಸ್ತ್ ಇಷ್ಟ ಆಡ ಕ್ಯಾನ್ ಹಿಂದೇನ ದೆತೊನ್ನಿ ಅಂಚನೆ ಪ್ರೈಸ್ ತಕ್ಕ ಕ್ವಾಲಿಟಿ ಲ ಮಸ್ತ್ ಎಡ್ಡೆಂಡು ದಾಲ ವಾಶ್ ಮಲ್ಪುನ ಕಲರ್ ದಾಲ ಪೋಪುಜಿ ಎಂಕೆ ಪಲ ಎಸ್ ಸೈಜ್ ಆಪುಂಡು ಅಂಡ ನೆಟ್ ಎಂಕೆ ಎಸ್ ಸೈಜ್ ತಿಕ್ಕಿಜಿ ಯಾನ್ ಎಮ್ ದೆತೊಂದಿನಿ ಮೀಡಿಯಂ ಸೈಜ್ ದೆತೊನ್ನಿ ಐಬೊಕ నేను ಸ್ಟಿಚ್ ಮಾಡ್ತೀನಿ. ಅಂಚನೆ ಇಂದು ಉದ್ದ ಕೈ ಬರ್ಪುಂಡು ಓಲಾ ನಿಕ್ಲೆಗ್ ಇಂದು ಮಣಿಪುರ ಬರ್ಪುಂಡತ ಇಂದು ಒಲ್ಲ ಬೊರ್ಚಿಂಡ ನೆನ್ನೆ ದೆತ್ತದು ಬೇತೆಲ್ಲ ನಮ್ಮ ದೀಪಾವಳಿ ಯಾನು ಇತ್ತೆ ಇಂದು ಉಂಡು ಸದ್ಯಗ್ ಪಂಡ ನಾನು ಹೊರ ಪಾಡ್ತೀನಿ. ಇಂದು ಟಾಪ್ ಆಂಡ ಐಕ್ ಇಂದು ನೆತ್ತ ಪ್ಯಾಂಟ್ ನೆತ್ತಲ ಅಂಚೆನೆ ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆಂಡು ಅಂಚೆನೆ ನೆಕ್ ಗ್ರ್ಯಾಂಡ್ ದುಪ್ಪಟ್ಟ ಉಂಡು. ಸಿಂಪಲ್ ಟಾಪ್ ಪ್ಯಾಂಟ್ ಆಂಡಲ ನೆಕ್ ಗ್ರ್ಯಾಂಡ್ ಆಯ್ನ ಶಾಲ್ ಉಂಡು. ಈ ಶಾಲ್ ಪಾಂಡ ಎಡ್ಡೆ ಲುಕ್ ತೋಜುಂಡು ಶಾಲ್ ಪಾಂಡ ಅಂತೂ ಸಖತ್ ತೋಜುಂಡು. ಶಾಲ್ ಲಂಚೆನ್ ಇಂಚ ವರ್ಕ್ ಉಂಡು ಐಬೊಕ್ಕ ನೆಟ್ಟೆ ಒಂಜಿ ಟಿಕಿಲಿ ಪುರ ಉಂಡು. ಕೆಲವರಿ ಸಿಂಪಲ್ ಟಾಪ್ಸ್ ಪಂಡ ಇಷ್ಟೆಪ್ಪುಂಡು ಅಂಚಿನಕ್ಲೆ ಪುರ ಇಂದು ಶೋಕ್ ತೋಜುಂಡು. ಈ ಡ್ರೆಸ್ ನಿಕ್ಲು ಔಟ್ ಸೈಡ್ ಶಾಪ್ ದೆತೊನು ನಾಂಡ ನಿಕ್ಲೆಗ್ 1K ಜಾಸ್ತಿ ಆಪುಂಡು. ಯಾನ್ನೆ ಕೇತು ಕೊರಿಯ ಪಂದ್ ಸೈಡ್ ಪಾಡು ಅಂಚನೆ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ ನೆನ್ನೆ ನಾನು ವೇರ್ ಮಲ್ಪನಾಗ ಎಂಚ ತೋಜುಂಡು ಪಂಡ ತೂನ್ ಬಲೆ. ನೆಕ್ಸ್ಟ್ ಪಂಡ ಎಂಡ ಕಾಟನ್ ಕುರ್ತಾ ಸೆಟ್ ಉಂಡು ಕಾಟನ್ ಟೈಪ್. ಕೆಲವರೆ ಕಾಟನ್ ಇಷ್ಟ ಆಪುಂಡು ದಾಯ ಪಂಡ ಪಾಡ್ರೆ ಪುರ ಸೋಕ್ ಆಪುಂಡು ಕಾಟನ್ ಮಸ್ತ್ ಸ್ಮೂತ್ ಉಂಡು. ಹಾಫ್ ಸ್ಲೀವ್ ಉಂದು ಕೈತಲ್ಪಲ ಒಂಚೂರು ವರ್ಕ್ ಉಂಡು ಐಬೊಕ್ಕ ಎದುರು ಇಂಚ ವರ್ಕ್ ಉಂಡು. ಇಂದುಲ ಅಂಚನೆ ಎಂ ಸೈಜ್ ಪಂಡ ಎಸ್ ತಿಕ್ಕಿಜಿಂದು ದಾದ ಪಂಡ ಕುರ್ತಾ ಸೆಟ್ಸ್ ಪುರ ಹೈಯೆಸ್ಟ್ ನಿಕ್ಲೆಗ್ ಎಸ್ ತಿಕ್ಕುನ ಕಮ್ಮಿ ಕೆಲವು ತಿಕ್ಕುಂಡು ಕೆಲವೊಂಜಿ ಕಮ್ಮಿ. ಕಾಟನ್ ಎಡ್ಡೆ ಪಾಡ್ರೆ ಪೂರ ಎಡ್ಡೆ ಆಪುಂಡು ಅಂಚನೆ ಪ್ಯಾಂಟ್ ಉಂಡು ಪ್ಯಾಂಟ್ ಲಂಚನೆ ಕಾಟನ್ ಪ್ಯಾಂಟ್ ಸ್ವಲ್ಪ ತಿರ್ತಿಂಚ ವರ್ಕ್ ಉಂಡು ಐಬೊಕ್ಕ ಪ್ಯಾಂಟ್ ಲಂಚನೆ ಮಸ್ತ್ ಸೋಕುಂಡು. ಇಂದು ಪ್ಯಾಂಟ್ ಇಲಾಸ್ಟಿಕ್
ಸೊ ಯಾನ್ ನೆಟ್ಟೆ ಚೂರು ಸ್ಟಿಚ್ ಮಲ್ದೆ ದಾಯಪಂಡ ಚೂರು ಮಲ್ಲ ಹಾಪಿದೆ ನೆಕ್ ಶಾಲ್ ಉಂಡು ಗ್ರೀನ್ ಕಲರ್ ಶಾಲ್ ಅಂಚೆನೆ ಶೈನಿಂಗ್ ಅದು ಮಸ್ತ್ ಶೋಕ್ ಉಂಡು ಅಂಚೆನೆ ನೆಟ್ ದಾಲ ಟಿಕಿಲಿಜ್ಜಿ ಬಂಡ ಶೈನಿಂಗ್ ಅಂತ ಗೆರೆ ಪುರ ಉಂಡು ಶಾಲ್ ಕಾಟನ್ ಅಂತ ಚೂರು ಬೇತುಂಡು ಯಾನ್ ಕೊರ್ನ ಪ್ರೈಸ್ ಕ್ವಾಲಿಟಿ ಮೆಟೀರಿಯಲ್ ಮಸ್ತ್ ಎಡ್ಡೆಂಡು ನೆತ್ತ ಪ್ರೈಸ್ ಏತ್ ಬಂದ್ ಯಾನ್ ಸೈಡ್ ಪಾಡ್ವೆ ಅಂಚೆನೆ ನೆನ್ನೆ ಯಾನ್ ವೇರ್ ಮಲ್ತದ ನನಗೆ ಎಂಚ ತೋಜನ್ ಪಂಡೆ ತೂ ಒಂದ್ ಬಲೆ ಫೇವರೇಟ್ ಕುರ್ತಾ ಸೆಟ್ ದಾದ ಪಂಡ ಯಾನ್ ಈ ಕಲರ್ ಟ್ರೈ ಮಲ್ದಿಜಿ ಓರಲ್ಲ ಯಾನ್ ಚೂರು ಡಾರ್ಕ್ ಕಲರ್ ತಾಯಿಕ್ ಚೂರು ಎಡ್ಡೆ ತೋಜಂದ್ ಪಂದ್ ಈ ಕಲರ್ ಎಂತ ತೊನರನೆ ಪೋತಿಜಿ ಕೆಲವು ಪನೊಂದಿತ್ತೇರು ಈ ಕಲರ್ ಒಂಬುಜಿ ನಮ್ಮ ಟ್ರೈ ಮಲ್ತಿಜಿಂಡ ಎಂಚ ಗೊತ್ತಾಪುಂಡು ನಮ್ಮ ಮಾತ ಕಲರ್ಲ ಟ್ರೈ ಮಲ್ಪೋಡು ಇಜಿನ ಎಂಚ ಗೊತ್ತಾಪುಂಡು ನಮಗ್ ಸೋಕ್ ತೋಜುಂಡ ಇಜ್ಜ ಪಂದ್ ಐಕ್ ಯಾನ್ ಫಸ್ಟ್ ಟೈಮ್ ಈ ಕಲರ್ ದೆತೊಂದಿ ಎಂಡ ಇಜ್ಜಿ ಈ ಕಲರ್ ಇಜ್ಜಾಣ ಐಕ್ ಈ ಕುರ್ತಾ ಸೆಟ್ ದೆತೊಂದೆ ಈ ಕುರ್ತಾ ಸೆಟ್ ಮಸ್ತ್ ಎಡ್ಡೆಂಡು ದಾದ ಪಂಡಾನೆ ಮುಲ್ಪ ಎಂಬ್ರಾಯ್ಡರಿ ವರ್ಕ್ ಉಂಡು ಎಂತ ಕ್ವಾಲಿಟಿ ಲಂಚನೆ ಮಸ್ತ್ ಎಡ್ಡೆಂಡು ನಾನು ವಾಶ್ ಮಲ್ತದೆ ಕಲರ್ ದಾಲ ಪೋಪುಜಿ ಕ್ವಾಲಿಟಿ ಪುರ ಮಸ್ತ್ ಎಡ್ಡೆಂಡು ಕೈ ತಲ್ಪ ಚೂರು ವರ್ಕ್ ಉಂಡು ಅಂಚನೆ ನೆಕ್ ಪ್ಯಾಂಟ್ ಲಂಚನೆ ಮಸ್ತ್ ಎಡ್ಡೆಂಡು ಎಲಾಸ್ಟಿಕ್ ಅಂಚನೆ ನೆಟೆ ತಿತ್ ವರ್ಕ್ ಉಂಡು ನೆತ್ತ ಕ್ವಾಲಿಟಿ ಲಂಚನೆ ಮಸ್ತ್ ಎಡ್ಡೆಂಡು ಐಬೊಕ್ಕ ನೆಕ್ ಶಾಲ್ ಉಂಡು ಮಸ್ತ್ ಸಾಫ್ಟ್ ಆದುಂಡು ಐಬೊಕ್ಕ ನೆಟ್ಲಂಚನೆ ಬರಿಟ್ ಇಂಚ ವರ್ಕ್ ಉಂಡು ಟೆಂಪಲ್ ಪೋನ ಪುರ ನೆನ್ ವೇರ್ ಮನ್ಪೋಲಿ ಮಸ್ತ್ ಸೋಕುಂಡು ಅಂಚನೆ ಪ್ರೈಸ್ ಕ್ವಾಲಿಟಿ ಮಸ್ತ್ ಎಡ್ಡೆಂಡು ನೆತ್ತ ಪ್ರೈಸ್ ಏತ್ ಮಂದಿ ಬರಿಟ್ ಪಾಡ್ವೆ ಅಂಚನೆ ನೆನ್ನಿ ಯಾನ್ ಫಸ್ಟ್ ಟೈಮ್ ಟ್ರೈ ಮಲ್ತಿನತ ನೆನ್ನೆ ಯಾನ್ ವೇರ್ ಮಲ್ತದ ನನಗೆ ಎಂಚ ತೋಜನ್ ಪಂಡು ತೂ ಒಂದ್ ಬಲೆ ನೆಕ್ಸ್ಟ್ ಪಂಡ ಮಸ್ತ್ ಈ ವಿಡಿಯೋ ಪೂರ ಪಾಡ್ದೇನ ಈ ಡ್ರೆಸ್ ಹೆಂಗ್ ಮಸ್ತ್ ಇಷ್ಟ ಆದಿತ್ತಂಡು ಪಾಡ್ರೆಲ್ಲ ಅಂಚೆನೆ ಮಸ್ತ್ ಸೋಕಾಪುಂಡು ಇಸ್ತ್ರಿ ಮಲ್ದಿಜಿ ಇಂದು ಅರ್ಧ ದೀದಿತ್ತೆ ಇಸ್ತ್ರಿ ಮಲ್ತಿಂಡ ಮಸ್ತ್ ಸೋಪ್ ತೋಜುಡು ಪನ್ಪೆ ನೆಕ್ ಸೆಲೆಬ್ರಿಟಿ ಸ್ಟೈಲ್ ಡ್ರೆಸ್ ಪನ್ಪೇರು ಡ್ರೆಸ್ ಹೆಂಗ್ ಇಷ್ಟ ಆದಿತ್ತನೆ ನಾನು ಕೆಲವು ಸರ್ತಿ ಪಾಡ್ದೆ ಅದೇ ವಾಶ್ಲ ಮಂತೆ ಕಲರ್ ದಾಲ ಪೋಪುಜಿ ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆಂಡು ಸಾಫ್ಟ್ ಆದುಂಡು ಟಾಪ್ ಬರ್ಪುಂಡು ನೆಟೆ ಫ್ಲವರ್ ಪುರ ಉಂಡು ಸ್ಲೀವ್ಲೆಸ್ ಅಂಚ ತಿರ್ತಿಂಚ ವರ್ಕ್ ಉಂಡು ಐಬೊಕ ನೆಕ್ ಪ್ಲಾಜಾ ಲೆಕ್ಕ ಪ್ಯಾಂಟ್ ಯಾನ್ ಇಸ್ತಿರಿ ಪಾಡ್ದಿಜ್ಜಿ ಅಂಚ ಮುದ್ದೆ ಆತುಂಡು ಒಂದು ಕ್ವಾಲಿಟಿ ಮಸ್ತ್ ಎಡ್ಡೆಂಡು ಸಾಫ್ಟ್ ಆದುಂಡು ಐಬೊಕ್ಕ ಒಂಥರ ಕಾಟನ್ ಟೈಪ್ ಐಬೊಕ್ಕ ಶಾಲ್ ಅಂಚನೆ ನೆಟೆ ಫ್ಲವರ್ಸ್ ಪುರಂಡು ಐಬೊಕ್ಕ ನೆಟೆ ಟಿಕ್ಕಿಲಿ ಪುರಂಡು ಇಂದು ದಾಲ ಅಪುಜಿ ಒಂದು ಲಂಚನೆ ಮಾತಾ ಫಂಕ್ಷನ್ಸ್ ಗೆ ಪಾಡೋಲಿ ಮಸ್ತ್ ಸೋಕ್ ತೋಜುಂಡು ನೆತ್ತ ಪ್ರೈಸ್ ಏತ್ ಬಂದ್ಯಾನ್ ಸೈಡ್ ಪಾಡ್ವೆ ತೂಲೆ ಸೀನಿತ ಎನ್ನ ಕುರ್ತಾ ಸೆಟ್ ಕಲೆಕ್ಷನ್ಸ್ ತುಯ್ಯರತ ನಿಕ್ಲೆಗ್ಲ ಯಾನ್ ದೆತೊಂದು ನಂಚಿನ ಡ್ರೆಸ್ ಬೋರ್ಡ್ ಅಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ದಿಪ್ಪೆ ಐಬೊಕ್ಕ ರೇಟ್ ಲ ಏತನ್ ಪಾಡ್ದಿಪ್ಪೆ ನಿಖಿಲ್ ಪೋದು ಎನ್ನ ಲಿಂಕ್ ಇರ್ದು ಪರ್ಚೇಸ್ ಮಲ್ತನ ನಿಕ್ಲೆಗ್ ಆಫರ್ಸ್ ಡಿಸ್ಕೌಂಟ್ ಪುರ ತಿಕ್ಕೊಂಡು ಅಂಚೆನೆ ನನ್ನ ಪರ್ಬ ಪುರ ಬರ್ಪುಂಡು ನಿಖಿಲ್ ಅಂಚೆನೆ ಔಟ್ ಸೈಡ್ ಪೋದು ಡ್ರೆಸ್ ದೇತೊಂಡು ಎನ್ನೊಂದಿಪ್ಪರು ಅಂಚೆನೆ ಕೆಲವೇರು ಪನ್ನೊಂದಿಪ್ಪೇರು ಆನ್ಲೈನ್ ದೇತೊನ್ಲೆ ಕಮ್ಮಿ ತಿಕ್ಕೊಂಡು ಎಡ್ಡೆ ಕ್ವಾಲಿಟಿ ಡ್ರೆಸ್ ಪೂರ ತಿಕ್ಕುನ ಪನ್ಪೇರು ಐಕಿ ನಿಕ್ಲಿ ಮೀಶೋಡ್ ಪೋದು ಶಾಪಿಂಗ್ ಮನ್ಪುಲೆ ನಿಕ್ಲಿಗ್ ಬೋರ್ಡ್ ಐನ ಪ್ರೈಸ್ ಗೆ ಎಡ್ಡೆ ಕ್ವಾಲಿಟಿ ಡ್ರೆಸ್ ಪೂರ ತಿಕ್ಕೊಂಡು ಅಂಚನೆ ಎನ್ನ ವೆಸ್ಟರ್ನ್ ವೇರ್ ಕಲೆಕ್ಷನ್ಸ್ ಪೂರ ತೂಪೋಡು ಪಂದಾಂಡ ಎನ್ ಕಮೆಂಟ್ ಮನ್ಪುಲೆ ನಾನೊಂಜಿ ವಿಡಿಯೋ ನಿಕ್ಲೆಗ್ ಎನ್ನ ವೆಸ್ಟರ್ನ್ ವೇರ್ ಕಲೆಕ್ಷನ್ಸ್ ಪೂರ ತೂಪವೆ ನಿಖಿಲ ಪೋದು ಮೀಶೋಡ್ ಶಾಪಿಂಗ್ ಮನ್ಪುಲೆ ಅಂಚನೆ ಇನ್ನಿತ ಈ ವಿಡಿಯೋ ನಾನು ಮುಗಿತೊಂದುಲ್ಲೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಟೇಕ್ ಕೇರ್ ಬಾಯ್.